ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನ್ಶಾಲ್ಲಾರು ಮಾಡ್ತಿಲ್ಲ ಮಸ್ತ್ ಟೈಮ್ ಆದಿತ್ತು ವೀಡಿಯೋ ಪಾಡಂದೆ ಏನು ಕಮ್ಯುನಿಟಿ ಪೋಸ್ಟ್ ಎಲ್ಲ ಪಾರ್ದಿತ್ತೆ ಹೆಂಗೆ ಇಂಚ ವೀಡಿಯೋ ಮಲ್ಪೇರ ಒಂದಿಚ್ಚಿ ಕೆಲವೊಂಜಿ ಕಾರ್ ನಡ್ದು ಬಂದು ಅಂಚ ಇತ್ತು ಒಂಜಿ 7 ಗಂಟೆ ಅನ್ನಾಗ ನೀರು ಮಾರ್ಗ ಪೋಂದುಲ್ಲ ಎಂಕ್ಲು ಅಲ್ಪ ಪಿಲಿನಲಿಕೆ ಬರಿಯಾರತಿ ಪಿಲಿ ಬರಿಯಾರೆ ಅಂಚ ಅದು ಪೋದು ವರ್ಕ ಬಂದು ಪೋಂದುಲ್ಲ ಅಂಚ ಫ್ರಂಟ್ ವೀಡಿಯೋ ದೆಪ್ಪೇರೆ ಎಂಕ್ಲು ರನ್ನಿಂಗ್ ಇಡುಲ್ಲ ಅಂಚ ಅದು ದಾಲ ತೋಜೊಂದಿಜ್ಜಿ ಅಂಚ ಬ್ಯಾಕ್ ವೀಡಿಯೋ ದೆತ್ತೊಂದುಲ್ಲ ಏನು ತೂಕ ಬಲೆ ಹನಿಕ್ಲೆ ತೊಷ್ಪವೆ ಎಂಕ್ಲನ ಊರುಗು ಬೈದಿನ ಪಿಲಿತ ನಲಿಕೆನು ತೂಕ ಬಲೆ. ಬಂದಿದೆ ಏನು ಪಟ